ಹಾಯ್ ಫ್ರೆಂಡ್ಸ್, ದೀಪಾವಳಿ ಬತ್ತುಂಡು ಐಕ್ ನಮ ಇನಿ ಚಕ್ಕುಲಿ ಮಲ್ಪುಗ. ಉಂದು ಮಸ್ತ್ ಸುಲಾಬಡು ಅರ್ಧ ಗಂಟೆ ಡಾಪುನ ಚಕ್ಕುಲಿ. ಪದಿಂಗಿ ಬೇಳೆಡ್ ಮಲ್ತೊಂದುಲ್ಲೆ ಯಾನು. ಉರ್ದು ಬೆಳೆದ ಚಕ್ಕುಲಿಲ ಯಾನ್ ದುಂಬು ಪಾಡ್ದಿತ್ತೆ. ಬಲೆ ಇಂಚ ಮಲ್ಪುನಂದು ತೂಕ. ಮೂಲು ಯಾನು ಒಂಜಿ ಕಪ್ ದಾತ್ ಪದಿಂಗಿ ಬೇಳೆನ್ ಲಾಯ್ಕಡ್ ಇಂಚ ದೆಕ್ಕುದು ಕುಕ್ಕರ್ಗ್ ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ 3 ಕಪ್ ದಾತ್ ನೀರು ಪಾಡೋಡು. 1 ಕಪ್ ಪದಂಗಿ ಬೇಳೆಗ್ 3 ಕಪ್ ನೀರು. ಇತ್ತೆ ಒಂದು ನಂಜಿ ರಡ್ಡು ಮೂಜಿ ವಿಸಿಲ್ ಮಲ್ಪುಗ. ಒಂದು ಬೇಗ ಬೇಯ್ಪುಂಡು. ಒಂದು ಬೆಚ್ಚ ಬೆಚ್ಚ ಇಪ್ಪುನಗನ ಇಂಚ ನಮ್ಮ ಕುಕ್ಕರ್ನ ಓಪನ್ ಮಲ್ಪೊಡು, ಚಪ್ಪಾರ ಬಿಟ್ರೆ ಬಲ್ಲಿ. ಇತ್ತೆ ಒಂದು ಬೆಚ್ಚೊನೆ ನಮ್ಮ ಒಂಜಿ ಬೌಲ್ಗ್ ಪಾಡ್ಗ. ಮುಲೇನ್ ಬೌಲು ಪಾಡಿಯೆ ನೆತ್ತ ಮಿತ್ತಿತ್ತೆ ನಮ್ಮ ಕೆಲವು ಮಸಾಲೆನ್ ಪಾಡ್ಗ. 1 ಚಮಚ ಉಪ್ಪು, ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ್ ಕೆಂಪು ಮುಂಚಿದ ಪೊಡಿ. ನಿಕ್ಲೆ ಖಾರ ಜಾಸ್ತಿ ಬೋಡಿತ್ತಂಡ ಹೆಚ್ಚಲ ಪಾಡೊಲಿ. ಒಂಜಿ 1/4 ಚಮಚದಾತ್ ಜೀರಿಗೆದ ಪೊಡಿ. ಜೀರಿಗೆದ ಪೊಡಿನ ಯಾನು ಗುದ್ದುದು ಮಲ್ದನ್ ಮೂಲು ಅವು ಎಡ್ಡೆ ಪರಿಮಳ ಬರ್ಪುಂಡು. ಬೊಕ್ಕ ಮೂಲು ಎಡ್ಮೆ ಪಾಡಿಯ ಯಾನು 1 ಚಮಚ. ನಿಕ್ಲೆ ಬೋಡಂಡ ಕಪ್ಪುದಲ ಪಾಡೊಲಿ. ಒಂದನೆತ್ತ ಫಸ್ಟ್ಗೆ ಇಂಚ ಲಾಯ್ಕಡ್ ಮಿಕ್ಸ್ ಮಲ್ದೆತೊನ್ಗ. ಒಂದು ಗ್ರೈಂಡ್ ಮಲ್ಪುನ ಅಗತ್ಯ ಇಜ್ಜಿ. ಒಂದು ಪದಂಗಿ ಪೂರ ಲಾಯ್ಕಡ್ ಬೇಯ್ದುಂಡು ಒಟ್ಟುಗು ಮ್ಯಾಶ್ ಆಪುಂಡು ಲಾಯ್ಕಡ್. 3 ಕಪ್ ದಾತ್ ಯಾನಿತ್ತೆ ಮೂಲು ಅರಿತ ಪೊಡಿ ಪಾಡೊಂದುಲ್ಲೆ. ಒಂದು ಯಾನು ಪ್ಯಾಕೆಟ್ದ ಅರಿತ ಪೊಡಿ ಪಾಡ್ದನು ಇಲ್ಲಡ್ ಮಲ್ದನತ್ತು. ಇತ್ತನೆಕ್ಕೆ ಯಾನು ಬೆಚ್ಚ ಎಣ್ಣೆ ಮೈತೊಂದುಲ್ಲೆ. ಒಂಜಿ 2-3 ಚಮಚದಾತ್ ಬೆಚ್ಚ ಎಣ್ಣೆ ಪಾಡೋಡು. ಬೆಚ್ಚ ಎಣ್ಣೆ ಪಾಂಡ ಚಕ್ಕುಲಿ ಲಾಯ್ಕ್ ಕ್ರಿಸ್ಪಿ ಆಪುಂಡು. ಇತ್ತೆ ಒಂದಿನ ಫಸ್ಟ್ ಗಿಂಚ ಚಮಚೋಡು ಬೆಚ್ಚ ಮಿಕ್ಸ್ ಮಲ್ಪುಗ. ದಾಯಪಂಡ ಮಸ್ತ್ ಬೆಚ್ಚ ಉಂಡು. ಒರ ಒಂತೆ ಇಂಚ ಮಿಕ್ಸ್ ಆಯ್ಬೊಕ್ಕ ನಮ್ಮ ಕೈಟೆ ಇಂಚ ಲಾಯ್ಕಡ್ ಹಿಟ್ಟು ಮಲ್ಪೊಡು. ತುಲೆ ಇಂಚ ನಿಕ್ಲಿಗ ನೀರು ಕಮ್ಮಿಂದು ತೋಜಿಂಡ ಬೋಡಂಡ ಒಂತೆ ನೀರು ಬೆಚ್ಚ ಮಲ್ತದು ಪಾಡೊಲಿ. ಇಂಚ ಹಿಟ್ಟು ಮಲ್ತದ ತುನ್ಗ. ಒಂದನ್ನು ದೀಪನ ಅಗತ್ಯ ಇಜ್ಜಿ. ಇಮಿಡಿಯೇಟ್ಲಿ ನಮ್ಮ ಕೂಡ್ಲೆ ಚಕ್ಕುಲಿ ಮಲ್ಪರೆ ರೆಡಿ ಮಲ್ಪುಗ. ಇತ್ತೆ ಮೂಲೆಯನ್ನು ಚಕ್ಕುಲಿದ ಅಂಡೆದ ತೊಂದೆ ಒಂದಕ್ಕಿತ್ತೆ ಒಂತೆ ಎಣ್ಣೆ ಪೂಜೊನ್ಗ ಇಂಚ ಇಜ್ಜಿ ನಾವು ಪತ್ತುಂಡು ಉಲಾಯಿ. ನೆಕ್ಕಿತ್ತೆ ಒಂದು ಹಿಟ್ಟನ್ನು ಯಾನು ದಿಂಜವೆ. ಇಂಚ ಫುಲ್ ಒತ್ತು ಒತ್ತುದು ದಿಂಜಗ. ಒಂದು ನಿಂಚ ಬಂದ್ ಮಲ್ತದು ಮತ್ತೆ ಚಕ್ಕುಲಿ ಮಲ್ಪುಗ. ಚಕ್ಕುಲಿ ಮಲ್ಪರೆ ಮಸ್ತ್ ಸುಲಭ ಗೊತ್ತುಂಡು ನಿಕ್ಲೆಗ್. ಸುರುಟು ಒಂಜಿ ಮುಲು ಮುಜಿ 4 ಚಕ್ಕುಲಿ ಮಲ್ತೊಂದುಲ. ನಿಕ್ಲೆಗ್ ಮಲ್ಲ ಬೊಡುಂಡ ಮಲ್ಲಲ ಮಲ್ಪೊಲಿ, ನೆರ್ದು ಕಿನ್ಯ ಬೊಡುಂಡಲ ಮಲ್ಪೊಲಿ. ಮೂಲು ಎಣ್ಣೆ ಬೆಚ್ಚ ಆತನು. ಬೆಚ್ಚ ಬೆಚ್ಚ ಎಣ್ಣೆಗೆ ಮಾತ್ರ ಒಂದೇನು ಪಾಡೋಡು. ಫಸ್ಟ್ಗೆ ಯಾನೊಂಜಿ ಮೂಲು ಮೂಜೆ ಪಾಡೊಂದುಲ್ಲೆ. ಒಂಜಿತ ಮಿತ್ತು ಒಂಜಿ ಪಾಂಡ ಅವು ಚಕ್ಕುಲಿದ ಶೇಪ್ ಹಾಲಾಪುಂಡು. ಐಕೆ ಆಯ್ನಾತು ದೂರ ದೂರ ಪಾಡೋಡು. ಒಂದಿತ್ತೆ ಮೀಡಿಯಂ ಬೆಚ್ಚ ಎಣ್ಣೆ ಮೆಚ್ಚ ಗ್ಯಾಸಿಡೊಂದು ಕಾಯೋಡು. ಚಕ್ಕುಲಿ ಕಾಯ್ಡ್ ಫ್ರೆಂಡ್ಸ್ ದೆಪ್ಪುಗ ತೂಲೆ ಏತು ಸುಲಾಬುಡು ಮಸ್ತ್ ಕ್ರಿಸ್ಪಿ ಆಯ್ನ ಚಕ್ಕುಲಿ ನಮ್ಮ ಇಲ್ಲಡೆ ಮಲ್ಪೊಲಿ. ಸೇಮ್ ಅಂಗಡಿ ಹಿಡ್ದೆ ತಿನ್ಪು ಲೆಕ್ಕನೆ ಇಪ್ಪುಡು. ಒಂದು ಉರ್ದು ಬೆಳೆದ ಚಕ್ಕುಲಿ ಬೊಕ್ಕ ಪದಂಗಿ ಬೆಳೆದ ಚಕ್ಕುಲಿ ಸೇಮ್ ಟೇಸ್ಟ್ ಇಪ್ಪುಂಡು. ಬಾರಿ ಶೋಕ ಆಪುಂಡು. ಮಲ್ತು ತುಲೆ. ಹ್ಯಾಪಿ ದಿವಾಲಿ.